ಉಂದೆಂಚಿನ ಮೋನೆ ತೋಜುನು ಅಯ್ಯ ಯಾನೆನ್ನ ವೀಡಿಯೋ ಮಾಡಿ ತಂದಿಲ್ಲ ತಂಗ ಕೈತ ಮಂಡೆ ಪೋಯಿನಿ ಇಜ್ಜಿ ಮಾರೆ ನಮಸ್ಕಾರ ಮಾತರೆಗ್ಲ ಪಾತಿರ್ ನಾ ಮಂಡೆ ಕಿರುಮು ಒಂದುಂಡು ಓ ಏನು ಎಣ್ಣೆ ಮೈಪಂಡೆ 4 ದಿನ ಆಡತ್ತ ಅಂಚಲ್ಲ ಮಂಡೆ ಕಿರುಮು ನಾಂದು ಮಂಡೆಗೆ ದೊಂಡೆಗತ್ತು ಯಾ ಮತ್ತು ಸೈಡ್ ಯಾನೊಂಜಿ ನೀ ವೀಡಿಯೋ ಮಲ್ಪೇರು ಒಂಜಿ ಮುಖ್ಯమైన ಕಾರಣ ಉಂಡು ಯಾನಿಗಲೆ ನೀ ಒಂಜಿ ಸ್ಪೆಷಲ್ ರೆಸಿಪಿ ಒಂಜಿ ಪಂದು ಕೊರ್ರಲ್ಲೆ ಒಂಜಿ ಯಾನಿ ನಿನಿಗಲೆಗ್ ಒಂಜಿ ಲಿಂಬೆ ಪುಲ್ದ ಸರ್ಬತ್ ಎಂಚ ಹಾಪುನಿ ಪಂದು ಕೊರ್ಪೆ ಸುರುಕ ಅದು ಒಂಜಿ ಈ ತೀತು ಮಲ್ಲ ಸೈಜ್ ಒಂಜಿ 4 ಲಿಂಬೆ ಪುಳಿಗೆ ತೊನ್ನಿ ಆ 4 ಲಿಂಬೆ ಪುಳಿನ ಒಂಜಿ ಲೋಟ ನೀರಿಗೆ ಸರಿ ಪುಂಟುಲಿ ಪಕಾಯ್ಕ ಒಂಜಿ ಅರ್ಧ kg ಸಕ್ಕರೆ ಬಾಡಲಿ ಅರ್ಧ kg ಸಕ್ಕರೆ ಬಾಡ್ದು ಒಂಜಿ ಪುಂಡಿ ಉಪ್ಪುನು ಗೋರ್ದು ಬಾಡಲಿ ಈತ ಅದು ಸಮ ಕಲಡಲಿ 10 ನಿಮಿಷ ಬಿಡ್ದು ಲಿಂಬೆ ಪುಳಿ ಸರ್ ರೆಡಿ ಆಪು ದಯ ಬಣಿಸ ಒಂಜಿ ಅರ್ಜೆಂಟ್ ಒಂಜಿ ಬಿಂಜೇರು ಬರ್ಪೇರು ಕೊರೋನಾದ ಬರ್ತತೆ ಕೆಲವು ಮಾರಿಲು ಕಮ್ಮಿಡ ಆಪುನಿಂದ ಮದ್ಮೆ ಅಪ್ಪ ಮದ್ಮೆದ ಕಾಗಜಿ ಕೊರ್ರೆ ಪನಂದಿಲ್ಲ ಬರ್ಪ ಇದು ಬರ್ತಾನ ಒಂಜಿ 4 ಜನ ಬರ್ತೇಡ ನಂಗೆ ಒಂಜಿ ದಾಲ ಮಲ್ಪಡತ್ತೆ ಯಾಕೊಂಜಿ ಸರ್ಬತ್ ಮಲ್ಪುಗ ನಮ್ಮ ಸರ್ಬತ್ ಮಲ್ತದ್ದು ಒಂಜಿ ಲೋಟ ಸರ್ಬತ್ನ ಈತೀತೆ ಬಂದು 4 ಜನಕ್ಕೆ ಕೊರ್ಕ ಅದಾಗಲಿ ಒಂತ ಖುಷಿ ಲಾಪು ಆಡತ್ತೆ ನಾನು ಎನ್ನ ವೀಡಿಯೋ ತೂನಕ್ಕೆ ಮಸ್ತ್ ಖುಷಿ ಆಂಡ್ ಅಂಚೆನೆ ನಾನು ಎನ್ನ ವೀಡಿಯೋನು ಪೂರ ವೀಡಿಯೋನ ತೂವೊಂದು ಉಪ್ಪುಲಿ ಸರ್ಬತ್ನು ಇಲ್ಲ ಟ್ರೈ ಮಲ್ಪುಲಿ ಅವೇ ಬಾಯ್ ದೀಪೆ.